ಹಾಯ್ ಹಲೋ ನಮಸ್ಕಾರ ಮಾತಿರೆಗ್ಲ ಇನ್ನಿತ್ತ ವೀಡಿಯೋಡು ಚಿಲ್ಲಿ ಚಿಕನ್ ರೆಸಿಪಿ ನಿಕ್ಲಿಗೆ ಪಂದು ಕೊರೊಂದುಲ್ಲೆ ಒಂದು ಮಸ್ತ್ ಈಸಿ ಮಲ್ಪರೆಗ್ ಸ್ಕಿಪ್ ಮಲ್ಪಂದೆ ಈ ವಿಡಿಯೋನ ತುಲೆ ಸೊ ಶುರುಕ್ಕಾದ ಲಿಂಬೆ ಪುಳಿನ ಕಟ್ ಮಲ್ತದು ಐತ ರಸದೆತ್ತದೆ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟನ್ನು ಆ್ಯಡ್ ಮಲ್ಪೊಡು ಒಂಜಿ 3 ಟೀ ಸ್ಪೂನ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಯಾವುಂಡು ಉನೆ ನಮ್ಮ ದಾಯಿ ಮಲ್ತೊಂದುಲ್ಲ ಪಂಡ ಶುರುಕು ಚಿಕನ್ ಫ್ರೈ ಮಲ್ಪೊಡು ಐಕೋಸ್ಕರ ಮಲ್ತೊಂದುಲ್ಲ ಸೊ ಇಂಕಲ್ 2.5 kg ಚಿಕನ್ ದೆತೊಂದ ಇದು ಆಯ್ ಬೊಕ್ಕ ಒಂದಕ್ಕೆ 2 ತೆತ್ತಿನ ಪುಡತ್ ಪಾಡೊಂದುಲ್ಲ ಯಾನ್ ಮಲ್ಪುನ ವೀಡಿಯೋಸ್ ನಿಕಲಿಗೆ ಇಷ್ಟ ಆವೊಂದಿತ್ತಂಡ ಪ್ಲೀಸ್ ಲೈಕ್ ಮನ್ಪುಲೆ ಅಂಚನೆ ನಿಕಲ್ನ ಫ್ರೆಂಡ್ಸ್ ಫ್ಯಾಮಿಲಿ ದೊಟ್ಟುಗು ಶೇರ್ ಮನ್ಪುಲೆ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಇತ್ತೆ ಒಂದಕ್ಕೆ ಬ್ಲ್ಯಾಕ್ ಪೆಪ್ಪರ್ ಪೌಡರ್ಲ ಆ್ಯಡ್ ಮಲ್ತೊಂದುಲ್ಲ ಒಂಜಿ 2 ಟೀ ಸ್ಪೂನ್ ಯಾವುಂಡು ಜಾಸ್ತಿ ಖಾರ ಬೋಡಂಡ ನಿಕಲ್ ಜಾಸ್ತಿ ಯೂಸ್ ಮನ್ಪುಲಿ ಒಂದು ಐಬೊಕ್ಕ ಕಬಾಬ್ ಪೌಡರ್ ಪಾಡೊಂದುಲ್ಲ ಒಂದು ಐಬೊಕ್ಕ ನೆಕ್ 3 ಟೇಬಲ್ ಸ್ಪೂನ್ ಕಾರ್ನ್ಫ್ಲೋರ್ಲ ಆ್ಯಡ್ ಮಲ್ತೊಂದುಲ್ಲ ರುಚಿಗೆ ಬೋಡಿತ್ತಿನಾತ್ ಉಪ್ಪುಲ ನೆಕ್ ಪಾಡೋಡು ಇಕ್ಕಲ್ ಫ್ರೈಗೆ ಜಾಸ್ತಿ ಉಪ್ಪು ಪಾಡುಂಡ ಬೊಕ್ಕ ಮಸಾಲ ಮಲ್ಪುನಾಗ ಚೂರು ಕಮ್ಮಿ ಉಪ್ಪು ಪಾಡೋಡು ಸೊ ತೂವೊಂದು ಪಾಡೊಂದ್ಲೆ ಒಂದು ಆಯ್ ಬೊಕ್ಕ ಒಂದಿನ ಶೋಕುಡು ಕಲಪೊಡು ಒಂದಕ್ಕೆ ನೀರು ಆ್ಯಡ್ ಮಲ್ತದು ಶೋಕುಡು ಕಲಪೊಡು ಅವೆರ್ದು ಬೊಕ್ಕ ಚಿಕನ್ ಪೀಸಸನ್ನು ನೆಕ್ಕ ಪಾಡೋಡು ಚಿಕನ್ ಮಿಕ್ಸ್ ಮಲ್ತಿ ಬೊಕ್ಕ ಒಂದೇನು 15 ಮಿನಿಟ್ಸ್ ಅಂಚನೆ ಮಸಾಲ ಒಯ್ಪರೆ ಬಿಡೋಡು ಸೊ ಇತ್ತೆ ಚಿಲ್ಲಿದ ಪೇಸ್ಟ್ ಮಲ್ಪರೆಗ್ ಚಿಲ್ಲಿನ ಐತ ಬೀಜದೆತ್ತದು ಖಾಲಿ ಐತ ಔಟ್ಸೈಡ್ದ ಮಾತ್ರ ದೆತ್ತೊನೊಂದುಲ್ಲೆ ಬೊಕ್ಕ ಅವೇನು ನೀರುಡು ನೆನೆಯರೆ ದೀವೋಡು 15 ಮಿನಿಟ್ಸ್ ಆಯ್ ಬೊಕ್ಕ ಚಿಕನನ್ನು ಎಣ್ಣೆಡು ಫ್ರೈ ಮಲ್ಪೊಡು నేను ಖಾಲಿ ಇಂಚನೆ ತಿನ್ನರೆಲ್ಲ ಶೋಕ್ ಹಾಕ್ಕೊಂಡು ನಿಕಲ್ ವರ ಟ್ರೈ ಮಂತು ತೂಲೆ ಸೊ ಆಲ್ರೆಡಿ ಇಂಕಲ್ ಚಿಕನ್ ಫ್ರೈ ಮಲ್ತು ತೆತ್ತೊಂದ ಸೊ ನೆಕ್ಸ್ಟ್ ನಮ್ಮ ನೀರಿಡು ನೆನೆಯರೆ ದೀತಿನ ಚಿಲ್ಲಿನ ಮಿಕ್ಸಿಗೆ ಪಾಡ್ದು ಪೇಸ್ಟ್ ಮಲ್ಪೊಡು ಚೂರು ನೀರು ಪಾಡೋಡು ಜಾಸ್ತಿ ನೀರು ಪಾಡ್ರೆ ಗಿಚ್ಚಿ ನೀತೆ ನೀರು ತೆತ್ತೊಂದುಲ್ಲೆ ಸೊ ಒಂದೇನು ಮಿಕ್ಸಿಡ್ ಪಾಡ್ದು ಪೇಸ್ಟ್ ಮಲ್ತದ ಹಣ್ಣು ಇತ್ತೆ ಒಂಜಿ ಪಾತ್ರೆ ದೀದು ಐಕ್ ಎಣ್ಣೆ ಪಾಡೋಡು ಎಂಕಲ್ ಕೊಕೊನಟ್ ಆಯಿಲ್ ಯೂಸ್ ಮಂತೊಂದುಲ್ಲ ನಿಕಲ್ ಆಯಿಲ್ ಯೂಸ್ ಮನ್ಪೊಲಿ ದಾಯ್ ಬೊಕ್ಕ ಕಟ್ ಮಲ್ದಿನ 3 ನೀರುಳ್ಳಿನ ಆಯಿಲ್ಡು ಶೋಕಡು ಫ್ರೈ ಮನ್ಪೊಡು ಬ್ರೌನ್ ಕಲರ್ ಆಪಿನ ಬೊಡ್ಚಿ ನೀರುಳ್ಳಿ ನೆಕ್ಸ್ಟ್ ನಿಕಲೆಗ್ ರೆಸಿಪಿ ಬೋರ್ಡು ಅವೇನು ಕಮೆಂಟ್ ಮಲ್ತು ಪಂಡ್ರೆ ಯಾನ್ ಮಲ್ಪರೆ ಟ್ರೈ ಮಲ್ಪುವೆ ಒಂದೇನು ಶೋಕುಡು ಎಣ್ಣೆಡು ಫ್ರೈ ಮನ್ಪೊಡು
ಬೊಕ್ಕ ಉಂದೆಕ್ ಕಟ್ ಮಲ್ದಿನ ಒಂಜಿ ಕ್ಯಾಪ್ಸಿಕಮನ್ನು ಆ್ಯಡ್ ಮಲ್ತೊಂದುಲ್ಲೆ. ಉಂದೆನ್ಲ ನೀರುಳ್ಳಿ ದೊಟ್ಟುಗು ಶೋಕುಡು ಫ್ರೈ ಮಲ್ಪೊಡು. ಕಟ್ ಮಲ್ದಿನ ಮೂಜಿ ಕಾಯಿ ಮುಂಚಿನ ಆ್ಯಡ್ ಮಲ್ತೊಂದುಲ್ಲೆ. ನಿಕಲ್ ಖಾರ ತೂದು ಆ್ಯಡ್ ಮಲ್ಪುಲೆ. ಆಯಿಲ್ ಕಮ್ಮಿ ಆಂಡ್ ಪಂದಾಂಡ ನಿಕಲ್ ಒಂಚೂರು ಆಯಿಲ್ ಆ್ಯಡ್ ಮಲ್ಪುಲಿ. ರಡ್ಡ್ ಟೊಮೆಟೊನ್ ಕಟ್ ಮಲ್ತದು ಪಾಡೊಂದುಲ್ಲೆ. ಇತ್ತೆ ರುಚಿಗೆ ಬೋಡಾಯಿನಾತು ಉಪ್ಪು ಪಾಡ್ಲೆ. ನಮ್ಮ ಆಲ್ರೆಡಿ ಫ್ರೈಕ್ಲ ಉಪ್ಪು ಪಾಡ್ದ, ಸೊ ಉಂದೆಕ್ ಏತು ಬೋಡು ಆತು ಮಾತ್ರ ಉಪ್ಪು ಪಾಡ್ಲೆ, ಜಾಸ್ತಿ ಆಂಡ ಎಡ್ಡೆ ಆಪುಜಿ. ಉಪ್ಪು ಪಾಡ್ದು ಆಯಿ ಬೊಕ್ಕ ನಮ್ಮ ಉಂದೆಕ್ ಕುಡ ಚೂರು ಪೆಪ್ಪರ್ ಪೌಡರ್ಲ ಆ್ಯಡ್ ಮಲ್ತೊಂದುಲ್ಲ. ನಿಕ್ಕಲೆಗ್ ಏತು ಬೋಡು ಆತು ಪೆಪ್ಪರ್ ಪೌಡರ್ ಯೂಸ್ ಮನ್ಪುಲೆ. ಬೊಕ್ಕ ಉಂದೆನ್ ಶೋಕುಡು ಮಿಕ್ಸ್ ಮನ್ಪುಲೆ. ಟೊಮೆಟೊ, ನೀರುಳ್ಳಿ, ಕ್ಯಾಪ್ಸಿಕಮ್ ಪೂರ ಪಾಡ್ದಿನ ಮಸಾಲ ಉಪ್ಪು ಒಯ್ಪೊಡು. ನಿಕಲ್ ತೂವೊಲಿ ಒಂದು ಆಲ್ರೆಡಿ ಫ್ರೈ ಆವೊಂದು ಬೈದುಂಡು. ಸೊ ಇತ್ತೆ ಎಂಕುಲು ಉಂದೆಕ್ ಟೊಮೆಟೊ ಸಾಸ್ ಆ್ಯಡ್ ಮಲ್ತೊಂದುಲ್ಲ. ಒಂದು ಏತು ಪಾಡ್ದೆಂದು ಎಂಕ್ ಪನ್ನರೆ ಗೊತ್ತಾವೊಂದಿಜ್ಜಿ. ಮೇ ಬಿ 2 ಟೇಬಲ್ ಸ್ಪೂನ್ ಪಾಡ್ದೆ. ಬೊಕ ಒಂಚೂರು ಒಂಜಿ ಟೀ ಸ್ಪೂನ್ ಸೋಯಾ ಸಾಸ್ ಆ್ಯಡ್ ಮಲ್ತೊಂದುಲ್ಲೆ. ಸೋಯಾ ಸಾಸ್ ಇಜ್ಜಂದಿನಕುಲು ಪೊಳಿತ ನೀರ್ಲ ಯೂಸ್ ಮನ್ಪೊಲಿ. ಬೊಕ್ಕ ಉಂದೆಕ್ ನಮ್ಮ ಆಲ್ರೆಡಿ ಮಲ್ದಿನ ಮಿಕ್ಸಿಡ್ ಇತ್ತಿನ ಪೇಸ್ಟ್ ಉಂಡತೆ ಚಿಲ್ಲಿದ ಅವೆನ್ ಆ್ಯಡ್ ಮಲ್ತೆ. ಏನು ಆ್ಯಡ್ ಮಲ್ತೊಂದುಲ್ಲೆನೆಕ್ ಒಂದು ಎಂಕಲ್ ಮಲ್ದಿನ ಚಿಲ್ಲಿ ಪೇಸ್ಟ್. ಬೊಕ ಉಂದೆಕ್ ಚಿಲ್ಲಿ ಪೌಡರ್ ಆ್ಯಡ್ ಮಲ್ತೊಂದುಲ್ಲೆ. ಸೊ ಖಾರ ಏತು ಬೋಡು ತೂದು ನಿಕಲ್ ಚಿಲ್ಲಿ ಪೌಡರ್ ಆ್ಯಡ್ ಮಲ್ಪುಲೆ. ಒಂದು ಆಯಿ ಬೊಕ್ಕ ಒಂದೇನು ಶೋಕುಡು ನಮ್ಮ ಪಾಡ್ದಿನ ನೀರುಳ್ಳಿ, ಟೊಮೆಟೊ, ಕ್ಯಾಪ್ಸಿಕಮ್ ಕಾಯಿ ಮುಂಚಿದೊಟ್ಟಿಗೆ ಶೋಕುಡು ಮಿಕ್ಸ್ ಮನ್ಪುಲೆ. ಒಂದು ಶೋಕುಡು ಮಿಕ್ಸ್ ಆಂಡ್ ಒಂದು 2 ನಿಮಿಷ ಇಂಚನೆ ಕೂಡ ಬೇಯರಿದಿಲ್ಲೆ. ಅಪಗ ನಮ್ಮ ಪಾಡ್ದಿನ ಸಾಸ್ ಪೂರ ಶೋಕುಡು ಒಯ್ಪುಂಡು. ಇತ್ತೆನೆಕ್ ಯಾನ್ ಅರ್ಧ ಲೋಟ ನೀರು ಆ್ಯಡ್ ಮಲ್ತೊಂದುಲ್ಲೆ. ನಿಕಲಿಗ್ ನೀರು ಬೋಡಾಂಡ ಮಾತ್ರ ಆ್ಯಡ್ ಮನ್ಪುಲೆ, ಬಟ್ ಚೂರು ನೀರು ಆ್ಯಡ್ ಮಲ್ತಂಡ ಎಡ್ಡೆ. ಅಪಗ ನಿಕಲಿಗ್ ಒಂಚೂರು ಗ್ರೇವಿ ತಿಕ್ಕೊಂಡು ಡ್ರೈ ಆದ ತಿಕ್ಕೊಜಿ. ಸೊ ಡ್ರೈ ಬೋಡ್ ಇತ್ತಿನಕುಲು ನೀರು ಆ್ಯಡ್ ಮಲ್ಪೊಡೊಂದಿಜ್ಜಿ. ರಡ್ಡ್ ಟೀ ಸ್ಪೂನ್ ಕಾರ್ನ್ಫ್ಲೋರನ್ನು ನೀರಿಗೆ ಮಿಕ್ಸ್ ಮಲ್ತದು ಆ ನೀರನ್ನು ಉಂದೆಕ್ ಆ್ಯಡ್ ಮಲ್ತೊಂದುಲ್ಲೆ.
ಒಂದೆಟ್ಟು ಒಂದು ಮಲ್ಪು ನೆಡ್ದು ನಿಕಲೆಗ್ ಗ್ರೇವಿದ ಕನ್ಸಿಸ್ಟೆನ್ಸಿ ಮಸ್ತ್ ಶೋಕ್ ಬರ್ಪುಂಡು. ಒಂದೇನು ಇಕ್ಕಲು ಸ್ಕಿಪ್ಲ ಮನ್ಪೊಲಿ ಬಟ್ ಪಾಡಂಡೆ ಇಟ್ಟೆ. ಸೊ ಒಂದು ಇತ್ತೆ ರೆಡಿ ಆವೊಂದು ಬತ್ತುಂಡು. ಅಡಿ ಪತ್ತಂದಿ ಲೆಕ್ಕ ತೂಲೆ. ಇತ್ತೆ ಒಂದಕ್ಕೆ ನಮ್ಮ ಚಿಕನ್ ಫ್ರೈ ಮಲ್ದಿನ ಆ್ಯಡ್ ಮಲ್ತೊಂದುಲ್ಲೆ. ಒಂದು ಮಲ್ಪುನಾಗ ಗ್ಯಾಸ್ ಚೂರು ಎಲ್ಲಿಯದಿಲ್ಲೆ. ಗ್ಯಾಸ್ ಫ್ಲೇಮ್ ಜಾಸ್ತಿ ದೀವೊಡ್ಚಿ. ಎಂಕಲ್ ಮಲ್ದಿನ ಪೂರ ಚಿಕನ್ ಫ್ರೈನ್ಲ ಒಂದಕ್ಕೆ ಆ್ಯಡ್ ಮಲ್ತೊಂದುಲ್ಲೆ. ಸೊ ಒಂದೇನು ಒಂಜಿ ಸೈಡ್ ಹಿಡ್ದು ಮಿಕ್ಸ್ ಮಲ್ತೊಂಬಲ್ಲೆ. ನಮ್ಮ ಮಲ್ದಿನ ಮಸಾಲ ಚಿಕನ್ ಫ್ರೈ ಶೋ ಕುಡು ಒಯ್ಪೊಡು. ಸೊ ಒಂದೇನು ಇಂಚ ಮಿಕ್ಸ್ ಮಲ್ತೊಂಬಲ್ಲೆ. ಇಕ್ಕಲ್ ತೂವೊಲಿ ಒಂದು ಆಲ್ರೆಡಿ ಆ ಒಂದು ಬೈದುಂಡು. ಕೂಡ ಒಂದೇನು ಒಂಜಿ 30 ಸೆಕೆಂಡ್ಸ್ ಇಜ್ಜಿಂಡ ಒಂಜಿ ನಿಮಿಷ ಕೂಡ ಎಲ್ಲಿಯ ಫ್ಲೇಮ್ಡ್ ಬಾಯ್ಲ್ ಆವರೆದಿಲ್ಲೆ. ಜಾಸ್ತಿ ಬಾಯ್ಲ್ ಆಪಿನ ಅಗತ್ಯ ಇಜ್ಜಿ ಆಲ್ರೆಡಿ ಒಂದು ಆ ಒಂದು ಬೈದುಂಡು. ಇತ್ತೆ ಯಾನೊಂದಕ್ಕೆ ಮಿತ್ತುಗ ಕೊತ್ತಂಬರಿ ಸೊಪ್ಪು ಆ್ಯಡ್ ಮಲ್ತೊಂದುಲ್ಲೆ. ಬಟ್ ಒಂದು ಬರ್ಮ ಕೊತ್ತಂಬರಿ ಸೊಪ್ಪು ನಿಕ್ಕಲ್ ನಾರ್ಮಲ್ ಕೊತ್ತಂಬರಿ ಸೊಪ್ಪುಂಡ ಯೂಸ್ ಮಲ್ಪೊಲಿ. ಒಂದು ಎಂಕಲ್ ನಿಲ್ಲಡಿತ್ತಂಡು ಅಂಚಾದ ಒಂದೇನು ಕಟ್ ಮಲ್ತೆ ಆ್ಯಡ್ ಮಲ್ತೆ. ಸೊ ಚಿಕನ್ ಚಿಲ್ಲಿ ರೆಸಿಪಿ ರೆಡಿ ಆತಂಡ. ನಿಕ್ಕಲಿಗೆ ಒಂದು ಇಷ್ಟ ಆಂಡ ಪ್ಲೀಸ್ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಈ ರೆಸಿಪಿ ನಿಕ್ಕಲ ಇಲ್ಲ ಟ್ರೈ ಮಂತದೆ ಎಂಚ ಆಂಟ್ ಬಂದು ಪನ್ಲೆ. ಸೊ ಥ್ಯಾಂಕ್ ಯು ಈ ವಿಡಿಯೋ ತೂಯಿನಿಕ್.